ಹಾಯ್ ಹಲೋ ನಮಸ್ಕಾರ ಪ್ರೇಕ್ಷಕರೇ, ಇನ್ನು ನಮ್ಮ V4 ಚಾನಲ್ದ ಆದರ್ಶ ದಂಪತಿಗಳು ಕಾರ್ಯಕ್ರಮದ ಫೈನಲ್ ಹಂತಕ್ಕೆ ಬೈದ ಈ ಸಂದರ್ಭ ಯಾನು V4 ಚಾನಲ್ದ ಪರವಾದ ನಿಕ್ಲೆ ಮಾತ್ರ ವೆಲ್ಕಮ್ ಅಂತಂದಿಲ್ಲ. ಪ್ರೇಕ್ಷಕರೇ, ನಮ್ಮ ಈ ಫೈನಲ್ ರೌಂಡ್ ಇನ್ನು ಎರಡು ಟೀಮ್ ಬೈದನು ಐಡಿತ್ತ ನಮ್ಮ ಸುರುಕಾದು ಫಸ್ಟ್ ಒಂದು ಟೀಮ್ ನ್ಯಾನಿತ್ತ ಇನ್ವೈಟ್ ಮಂತೊಂದಿಲ್ಲ. ಸೊ ಲೆಟ್ಸ್ ವೆಲ್ಕಮ್ ಟೀಮ್ ನಂಬರ್ 60. ವೆಲ್ಕಮ್ ಮೇಡಮ್. ವೆಲ್ಕಮ್. ನಮಸ್ತೆ ಮೇಡಮ್ ಇರ್ನ ಪುದರ್ என்ன புதர் DDLG पंड दिलवाले दुल्हनिया ले जाएंगे. ಅತ್ತಪ್ಪ ದೇವಕಿ ದೇವಾಡಿಗ ಲಕ್ಷ್ಮಣ್ ಜಾರಪ್ಪ. ದೇವಕಿ ದೇವಾಡಿಗ ಲಕ್ಷ್ಮಣ್ ಜಾರಪ್ಪ. ಮೇಡಮ್ ಇರಗೆ ರೆಡ್ಡಿ ಜನ ಶೀ ಅತ್ತಪ್ಪ ಲಕ್ಷ್ಮಣಿನ ಅಮ್ಮೇರೆ ಜಾರಪ್ಪನ ಕಂಡೇನಿ. ಅದೇ ಇತ V4 ದ ಲಕ್ಷ್ಮಣ್ ಇರ್ನ ಅಮ್ಮೇರ ಅತ್ತ ಬಕ ನಾವು ಲಕ್ಷ್ಮಣ್ ಕುಂದರ್ ಎನ್ನ ಅಮ್ಮೇರ್ ಲಕ್ಷ್ಮಣ್ ಸಿಂಗರ್. ಓ ಸಿಂಗರ್ ಬರ್ಮಲ ಸಿಂಗರ್ ಅಂದೆ ಆರ ಪದ ಪಂಡಿತ್ ಬರ್ಸ ಬರ್ಪ ಒಂದಿತ್ತಿರ್ ಗೊತ್ತುಂಡಿ ಅಂದೆ ಅಂದಪ್ಪ ಇತ್ತಲ್ಲ ಉಳ್ಳರಾರು ಈ ಜಾತಿರ್ ಪೋತಿ ಅವಂಚ ತೆಟ್ಲಾಕದು ಬರ್ಸ ಬನ್ನಗ ತೆಟ್ಲಾಕುಜಿ. ಓಹೋ ಐ ಸಿ. ಓ ಮೇಡಮ್ ನಮ್ಮ ಪ್ರೋಗ್ರಾಮ್ ಇಂಚಿನ ಅಂದಿರ ಗೊತ್ತುಂಟುಲೆ ಅಚ್ಚತ್ತು ಒಟ್ಟಿಗೆ ಬೈತಾರೆ ಅಂಚಕ್ಕೆ. ಓ ಒಂದ್ ನಿಮಿಷ. कौन है वो कहाँ से वो आया, चारों दिशाओं में तेज सा वो छाया, उसकी भुजाएं बदलें कथाएं, भागीरथी तेरी तरफ शिव जी चले, देख जरा ये विचित्र माया. ಅದೇ ಮೇಡಮ್ ತಾನ್ ಪುಟ್ಟ ತಾನ್ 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 ಮೇಡಮ್ ಮೂಲ ಜೋಕ್ಲೆ ಪುರ ಎಲ್ಲವೇ ಇಜ್ಜಿ. ಶೀ ಏರ್ ಜೋಕುಲು ಕಂಡನೆತ್ತ ಬಕ್ಕದೆ ತಟ್ಟೊಂದಾರು ಅರೆ ಪಂಡ ವೀಕ್ನೆಸ್ ವೀಕ್ನೆಸ್ ಸೂಪರ ವೀಕ್ನೆಸ್ ಪೂರ್ಣತೆ ಅರಿ ಅರೆ ಗುಂಟಿರ ಇಂದು ಜೋಕ್ಲೆ ಐತೆ ನಿಕ್ಲೆಗ್ ಮೂಜಿ ಅಪಗಂಡ ವೀಕ್ನೆಸ್ ಅರೆಗೆ ಮಾತ್ರ ಅದೇ. ಶೀ ಅಂಚತ್ತಪ್ಪ ಅರೆಗೆ ಸರ್ತ ಉಂತನಗ ಮಾತ್ರ ವೀಕ್ನೆಸ್ ಅಡ್ಡಪೂರ್ಣಗ ದಾಲಿಜ್ಜಿ. ಆಹಾ ಅಂಚ ಅಡ್ಡಪುರ್ಣ ದಾಲೆಜ್ಜ ಸೂಪರ. ಅಂತೂ ಇಂತೂ ಪ್ರೀತಿ ಬಂತು. ಒಳ್ಳೆಗೆ ಏತ್ ಕಂಫರ್ಟೇಬಲ್ ಉಳ್ಳಿರು ಬಾರಿ ಚೂಚೆ ಚೂಚ ಕೈ ಬಿಡ್ಲಿ. ಸರಿ ಸರಿ ಸರಿ. ಓಕೆ ವೀಕ್ಷಕರೇ, ಎಂಕಲ್ನ ಫಸ್ಟ್ ಟೀಮ್ ಅಂಕಲಿಗೆ ಪರಿಚಯ ಅಂಡ್ ಮೇಡಮ್ ನಿಕ್ಲಿ ಕರಬಲ್ಲ ಪ್ಲೀಸ್. ವೀಕ್ಷಕರೇ, ಇತ್ತ ನಮ್ಮ ರಟ್ನೆ ಟೀಮ್ನು ಇನ್ವೈಟ್ ಮಂತೊಂದಿಲ್ಲ. ಅವು ಟೋಕನ್ ನಂಬರ್ 90 ಉಂಡಾ ದಾದಿ 90 ಯಾವಾರ್ದಾನೆ ಮೂಸುಂದಾನೆ ಅರೆಗೆ ನಕ್ಕದ ಅಭ್ಯಾಸ ಇಜ್ಜಿ ಮೂಸುದು ಮಾತ್ರ ದಾದೇನು ಚಾಕನ್ ನಕ್ಕದ ಅಭ್ಯಾಸ ಇಜ್ಜಿ ಪರ್ಪುಣ್ ಮೂಸುನ್ ಆತ ಎಂಚಿ ಜನ ಈ ಜನ ಅಣ್ಣ ಏನೋ ನಾತು ಸಸರನ್ ಪಡ್ಚಿ ಹೌದಾನೆ. ಎಂಡ ಪಜ್ಜ ಇಂಡು ಬಂಗಾರುಂಡು ಕೋಟಿ ಗಟ್ಲೆ ಕಾಸುಂಡು ರಡ್ಡು ಕಾರುಂಡು ರಡ್ಡು ಬಸ್ ಉಂಡು 5 ಲಾರಿ ಉಂಡು. ಸೊ ಲೆಟ್ಸ್ ವೆಲ್ಕಮ್ ಟೀಮ್ ನಂಬರ್ 90. ಮೇಡಮ್ ವೆಲ್ಕಮ್ ಟು ದ ಶೋ. ಥ್ಯಾಂಕ್ ಯು. ಮೇಡಮ್ ಇರ್ನ ಪುದರ್ ಎನ್ನ ಪುದರ್ ಮಾಳವಿಕಾ ಪಂಡಿತ್. ಮಾಳವಿಕಾ. ಯಾ ನೈಸ್ ನೇಮ್. ಥ್ಯಾಂಕ್ ಯು. ಮೇಡಮ್ ಹಾ ಒಟ್ಟಿಗೆ ಬೈತಾರತೆ. ಓಹೋ ಗೊತ್ತ ನಂದ ಜಾನ ಅಲ್ಲಪ್ಪ ಒಂದು ಸೆಕೆಂಡ್ ಪ್ಲೀಸ್. ನೇ ಓಲರಿ ಬಲ್ಲೆ ಒಂದು ಸೆಕೆಂಡ್ ಬರ್ತೇನೆ. ನೇ ಬಲ್ಲೆತಾ ನೇ ಓ ಮಾರಿ ಓಲರಿ ಓ ಬ್ಯಾ ಮೇಡಮ್ ಬ್ಯಾ ಪಂಡ ಬೇತ ಬೇಲೆ ಬಿಡ್ತು ಬಲೆ ಬಂದಿನಿ. ಓಕೆ ಓಕೆ ಬಲೆ ಓಡಿ ನಮ್ಮಡೆ ಬರ್ಪುನಿ ಸಾಯ್ತು ಏನು. ಮೇಡಮ್ ದಾದೆ ಮೇಡಮ್ ಅಮ್ಮೇರಿಂದ ಎಲ್ಲ ತುಂಬೈತಾರೆ ಇಡೀ. ಏತು ಸತ್ತಿ ಬಂದೆ ಮಾನ ಮರ್ಯಾದೆ ದೆಪ್ಪರಾಳಿಂది ಇದೇ ಒಂಚೂರು ಕಾಮರ್ಸ್ ಸಿಜ್ಜೆ ಎಂಜ ಕಾಮರ್ಸ್ ಸಿಜ್ಜಗೆ ಎಣ್ಣಿ ಅವ ಇಲ್ಲ ಲಾಜಿರ್ದೆ
ಓ ಮಾರಿ ಅವು ಪನ್ನತ್ತು ಯಾನ್ ಎಂಚ ತೋಜುವೆ ಎಂಚ ಉಳ್ಳೆ ದೇ ಮೇಡಮ್ ಪ್ಲೀಸ್ ಮುತ್ತೆ ಲಕ್ಲೆ ಪುಲ್ಲೆ ಬಂದೆ ಪೂಜಾರಿಗೆ ಡೈಪ್ ಅವಳು ಎಟ್ಟೆ ಡ್ರೆಸ್ ಬಂದು ಆತ ಸತ್ತಿ ಬಂತೆ ಒಂಜಿ ಪಾತ್ರ ಮೇಡಮ್, please. ಏನ ಮರ್ಯಾದೆ ಪರಾರ್ಪುಳಿ ಇರ ಪನ್ನ ಗೊತ್ತಾಗ್ತದೆ ಲೈವ್ ಪ್ರೋಗ್ರಾಮ್ ಲಕ್ಷಗಟ್ಟಲೆ ಜನ ತೂವೊಂದುಲ್ಲೇರು ಕ್ಯಾಮರಾ ಇರ್ನ ಮೋನೇಡು ಉಂಡು ಎದುರು ಕ್ಯಾಮರಾ ಉಂಡ ಬೊಕ್ಕ. ಕ್ಯಾಮರಾ ಉಂಡ ಬೊಕ್ಕ. ಎನ್ನ ಕಣ್ಣನಿ ಏತ್ತು ಪೊರ್ಲಪ್ಪ ಆ ಡ್ರೆಸ್ ಪನ್ನ ಪೊರ್ಲು ಅಂಚ ಐತ್ಲ ಎನ್ನ ಪೊರ್ಲು ತುತೆ ಯಾರು ಮದ್ನ ಇದು ಗೊತ್ತಾ ನಾನು ಬರಿಕ್ ಬಲಿ ಕ್ಯಾಮರಾಗ ಅಡ್ಡ ಹಾಪುಂಡು ಆ ಯಾಕಂದ್ರೆ ಜಿಗಿರೇನ್ ತೂಂದಿಲ್ಲ ಒಂಚೂರು ಏನಲ್ಲ ತೂವಾಡು ಫೈನ್ ಬರಿಕ್ ಬಲಿ ಆಯ್ನಾತು ಬಂಗಿ ಕವರ್ ಮಾಡು ಹೇಗೆ ಆ ಕ್ಯಾಮರಾದ ತೂಪಿ ಆರು ತೂವ ನಲ್ಲೆ ಒಂದರೆ ಈರ್ಪಲ್ಲೆ ಎಂಚಿನ ಮಾಲು ನೀ ಸರ್ತ ಉಂತ್ಲೆ ಇನ್ನೇ ಸರ್ತ ಉಂತ್ಲೆ ಅಂದ್ ಸತ್ತಂತಾರೆ ಆಪುಜಿ ಹೌದಾನೆ ಸಾರ್ ಬುಡ್ಪುಜಿ ಸರ್ ವಾ ಸರ್ ವಿನ್ ಸರ್ ಮುರಂದ ನಮ್ಮ ಐವೇದ ಬರಿತ ಬಾರ್ ಓಪನ್ అయిన ಬಾರಿ ಖುಷಿ ಆಯ್ತು ನೋಡು ನಿಖಿಲ ಮಾತ ಏಪಲ ಗಂಗಸರ ಕೊರಪ್ನಾಗ ಸಸರ ಅಂತ ಬಾದರಲ್ಲಿ ಹೌದಾನೆ ದೇವೇರು ಅವರ ಭೂಲೋಕ ಹೋಗು ಬತ್ತಿತ್ತೇರು ದೇವೇರು ಭೂಲೋಕ ಹೋಗು ಬಣ್ಣ ಗರೆಗೆ ಜೋರ್ ಬಾಜೆಲ್ಲ ದಿತ್ತು ಪೇರು ಮಾರನೆ ಎತ್ತಿಕ್ಕಿ ಇಂಕ ಪೇರು ಕೊರಲ ಅಂದ ಬಂಡೇರು ಐಕ ಪೇರ್ದೆ ಕಾಸು ಕೊರಲ ಧರ್ಮ ಕೊರ್ರೆ ಆಪುಜಿ ಇಂದು ಬಂಡೇರು ಐಕ ಪೇರ್ದೆ ಸಾಪ ಕೊರಿ ರಿಂಜ ಹೋತಂಡ ಈ ಇಲ್ಲಗ ಬೋದು ಪೇರು ಪಾಡೋಡು ನಿನ್ನ ನಾಡೊಂದು ಏರ್ಲ ಬರ್ಪುಜೀರು ಐಡ್ದಾಗ ದೇವ್ರ ಒಂಚೂರು ದುಂಪುನಾಗ ಮದ್ಮದಲ್ಪ ಡಿಜೆ ಒಂದಿತ್ತು ಅವ್ಳು ಬೋಡ್ತಿನ ಅದು ಗಂಗಸರ ಇತ್ತು ಬೋಡ್ತಿನ ಅದು ಗಂಗಸರ ಇತ್ತು ಅಲ್ಪ ದೇವರಿಗೆ ಬೋಡ್ತಿನ ಅದು ಗಂಗಸರ ಕೊರಿಯರು ಅವಾಗ ಅಕ್ಲೆ ಕೊಂಚ ಹೊರ ಕೊರಿಯರು ಹೆಂಗ ಗೊತ್ತಂಡ ನೀ ಈ ಏರೆಲ್ಲ ನಾಡೊಂದು ಬೋಡೊಂದಿಜಿ ಇನ್ನ ನಾಡೊಂದು ಅಕುಲೆ ಬರ್ಬೇರು ಇನ್ನಿಕ್ಕಲ ಡ್ರೈದೇ ಇತ್ತು ಕುರುವಾಕಿ ಇಲ್ಲಿ ಬರ್ಬೇರು ತೆಮ್ಮನ ಅಂದಿ ಒಂಜಿ ವಾರ ಪೋಯರಗೆ ತೆಮ್ಮ ಒಂಜಿ ವಾರ ಪೋಯರಗೆ ಇಂಜ ಗಂಗಸರ ಅರ್ಲಿ ಗಂಗಸರ ಪರಂಡ ತೆಮ್ಮ ಹೋಪುಡ ಎನ್ನಂಬೇರ್ನ ಇಲ್ಲಿ ಬಿತ್ತಲು ಹೋತು ಇನ್ನ ತೆಮ್ಮ ಪೋ ಅಲ್ಲಕ್ಕೆನ್ನ ಪುದರಿഞ്ഞ ಪುದರ್ ಗೊತ್ತಾಯ್ಜಿ ಎನ್ನ ಪುದರ್ ಮೋನಪ್ಪಿ ಮಾತೆರ್ಲ ಮೋಕೇಡು ಮೋನೆ ಮೋನೆ ಎಂದಲೇ ಬೇರು ಒಲ್ಲ ಬೆಚ್ಚಾಣಿಂದಾಂಡ ನಾ ಇಂಡ ಮೋನೆಂದು ஞான பெதம் ಇರ್ನ ಬೇರೆದಾದ ಸರ್ ಎನ್ನ ಬೇರ ಜಾಗದ ಬೇರ ಓಕೆ ಸುರುತ ಬೇರ ಎನ್ನ ಜಾಗದ ಬೇರ ಸುರುತ ಬೇರೆ ಯಾನೆನ್ನ ಇಲ್ಲನೆ ಮಾರ್ನಿ ಇಲ್ಲನೆ ಮಾರ್ನ ಐತ ಕಂಬಿಸನ್ ಪೂರ ಎಂಕ್ಲೆಗೆ ಏರೆಗಳ ಪಟ್ಟದು ಹೋತಿಜಿ ಬೊಕ ಕುಲ್ಲರೆ ಇಲ್ಲಿಜ್ಜಿ ಬೊಡೆಜಿರಿ ಇಲ್ಲ ಅಲ್ಲಿತ್ತೇನೆ ಸೆಕೆಂಡ್ ಬೇರೆ ಬೊಡೆಜಿನಿ ಇಲ್ಲ ಮಾರ್ನಿ ಅವೆಲ್ಲ ಮಾರ್ನ ಐಟ್ಲ ಕಮಿಷನ್ ಎಂಕ್ಲೆಗೆ ಅಂದ ಇತ್ತೇನ್ ಕುಟುಂಬದ ಇಲ್ಲಲ್ಲ ಕುಟುಂಬ ಇಲ್ಲಡುಲ್ಲ ಅವೇನ್ ಮಾರ್ರೆ ಪುಜಿ ಹೌದಾನೆ ಐಟ್ ಬೂತೋಲುಲ್ಲ ಅಣ್ಣ ಮುರಣಿ ಕೋಲಾನಗ ಎಂಡ ಪಂಡು ಬೂತೋಲು ಮೋನಪ್ಪ ಈ ಜಾಗ ಮಾರ್ಲ ಅಂತ ಹೊನ್ನ ಅಣ್ಣವ ಮಾರ್ರೆ ಪುಜಿ ಹೌದಾನೆ ಕೆಲವು ಜೀವದ ಬೂತೋಲು ಇತ್ತ ಬಸ್ ಸ್ಟ್ಯಾಂಡ್ ಸರ್ ಇರಗೆ ಜೋಕುಲೆ ಅವಕೇನ್ ಇಂಜೆ ಜೋಕುಲೆ ಮದಿಮೆ ಅದು 15 ವರ್ಷ ಇನಿ ಮುಟ್ಟ ಮೂಲು ಮೇ ಮುಟ್ರೆ ಗುರ್ತಿ ಜಾಲು ಮುಲ್ಲ ಕೈತೆರೆ ಬೇರಣ್ಣಗ ಮಾಮಿ ಬರ್ಪನಿ ಪಲ್ಲ ಅಪ್ಪೆ ಬರ್ಪನಿ ಅಂದ ಮಿನಿ ಮುಟ್ಟ ಮೇ ಮುಟ್ಟದಿಜಿ ಅಲ್ಲ ಇತ್ತೆ ಮದ್ಮೆ ಅದು 15 ವರ್ಷ ಅಂಡ್ ಇನಿ ಮುಟ್ಟ ಮೇರೆ ಮೇ ಮುಟ್ಟರೆ ಬಿಡ್ತಿಜೆ ಜೋಕುಲಿ ಇಚ್ಚೋಡತೆ ರೆಡ್ ಅವೆಂಚ ಅಂಚ ತುಯ್ಯೆ ಅಲ್ಲ ಮೇಟ ಮಾಮಿ ಬತ್ತನ ಐಡ್ದಕ್ಕೆ ಎನ್ನ ಮೇಟ ಮಾಮ್ ಬರ್ರೆ ಸುರುವಾನ್ ಮಾಮೂಲ ಸೇರ್ದು ಅಲ್ಲೆಲ್ಲ ಇವ್ರು ರಾಮದೇವರ ಯಾರು ಅಂಚೆ ತೂತ್ರಳಿಜ್ಜಿ ಅಕ್ಲೆ ತೂಲೆ ಅಕ್ಲೆ ಬೈದನ್ ತೂಲೆ ಅಕ್ಲೆ ಸೋಪಿರ್ ನಮ್ಮ ವಿಣ್ಣಪ್ಪ ಮುಕ್ಲ ಗುರ್ತು ನನಗೆ ತಾನೇ ಗುರ್ತು ಚಂದ ಈಗಲ ನೆರೆ ಕರೆತ ಆಲ ಕೂತ್ರೆ ನಾನೇ ಬರ ಪನೋಡ ಆಳು ಏತ್ತು ಮತ್ತ ಅಸಿ ಅಲ್ಲಿ ಬಂದದ ಪ್ರಯೋಜನ ಎಂಟು ಗೊತ್ತಿಜ ನಿನ್ನ ಹಣೆ ಬರ ಒಂದು 4 ಮುಕ್ಕಲ್ ತಿಕ್ಕೊಂಡು ಬಂದೆ ಓಲ್ಲ ತೊಲ್ಲಾಡಿಕೊಂಡು ಬರ್ಪೋಯಿ ಎರಡು ಬರ್ತೇನೆ ನೀ ಪತ್ತಲ್ಲಿ ಎರಡು ಬರ್ತೇನೆ ಗೊತ್ತಿಲ್ಲ ಹಣೆ ಬರ ಎಂಟು ಗೊತ್ತಿಜ ಎನ್ನ ವಿಷಯ ಓಡೆ ಬೈದ್ರಿ ಕರ್ಮ ಅಂಗಳಪಡು ಆ ಬೆಟ್ಟದಲ್ಲಿ ಇದು ತೋಡಿನಲ್ಲಿ ನಕಲೆ ನಕಲೆ ಕರ್ಮ ಮತ ಬರಿಕೋಲೆ ಓಕೆ ಸರಿ ಪ್ಲೀಸ್ ಲ್ಯಾಂಡ್ ಅಲ್ಲ ವೀಕ್ಷಕರೇ ಇತ್ತೆ ರಡ್ ಪಾರ್ಟಿ ಇದಕ್ಕೆಲ್ಲ ಪರಿಚಯ ಅಣ್ಣಂಕಿತ್ತ ಇತ್ತ ನಮ್ಮೆತ್ತೆ ಫಸ್ಟ್ ರೌಂಡ್ ಪೋಂದಿಲ್ಲ ಯಾವ್ದಣ್ಣ ಫಸ್ಟ್ ರೌಂಡ್ ಅಂಚತ್ತು ನಮ್ಮೆತ್ತೆ ಗೇಮ್ ಸ್ಟಾರ್ಟ್ ಮಾಡ್ತಂದಿಲ್ಲ ಅಂತ ಕೇಳ ಕೊಂಡ್ಬಿಡಿ ಓಕೆ ಮೇಡಮ್ ಇರ್ಡ ಒಂದು ಕ್ವಶನ್ ಇರ್ನ ಪ್ರಾಯ ಈರೆ ಪನ್ಲೆ ಯಾನಕ್ಕೆ ನೋಡ 18 ನೋ 21 ಅಣ್ಣ ಒಂಜಿ ಬೋಲೂರ್ದಲ್ಲ ವಾಮಂಜೂರ್ ಲೈನ್ ಬಸ್ತ ನಂಬರ್ ಬನೊಚ್ಚಿ ಒಂಚೂರು ತಲಪಾಟಿದಲ್ಲ ಪಲ್ನಿ 42 42 ಗೊತ್ತೇ ಪುಜಿ ಮೋನೆಡ್ ಒಂಜಿ ಕಿಲೋ ಪೌಡರ್ ಉಂಡು
ಉರುಪುಲೆಗೆ ಪೋಪುನು 25 ನೆರೆಂಡಾಯ್ತು. ಓಕೆ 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 ವೆರಿ ನೈಸ್. ಸರ್ ಇಡ ನಂಗೆ ಕ್ವಶನ್ ಐತೆ ಕೇಳಿ ಈ ರೀತಿ ಇರ್ನ ಬೊಡದಿನ ಸುರೂತ ಸರ್ತಿ ತೂಯರ ಫೋನಾಗ ಆರು ವಾ ಕಲರ್ದ ಪೆಟಿಕೋಟ್ ಬಾರ್ದಿತ್ತೀರಿ ಎಟ್ಟೆ ಪಿಟಿಕೊಟ್ಟೆ ವಾ ಕಲರ್ದ ಸೀರೆ ತುತ್ತಂದ್ರೆ ಕೇಳಿ ಓ ಸಾರಿ ಸಾರಿ ಆರು ವಾ ಕಲರ್ದ ಸೀರೆ ಸುತ್ತೊಂದು ಓದಿತ್ತೆ ವಾ ಕಲರ್ದ ಸೀರೆ ತುತ್ತದು ತಿತ್ತೇರು ಯಾನ್ ಸುರುತಿಯರ ಫೋನಾಗ ನೇ ಒರಿ ರೈಲ ಪಟ್ಟೆಗೆ ತರೆ ಕೊರ್ರೆ ಪೋಪುನೈ ಎದುರು ಬರ್ಪುನ ರೈಲು ಮಲ್ಬಾರ್ ಎಕ್ಸ್ಪ್ರೆಸ್ ಕೊಂಕಣ್ ರೈಲ ತೂಯರ ಪುಜಿ ಆಗ ಸೈತನ ಅಂಡಾತಿ. ಓಕೆ ವೆರಿ ಫನ್ನಿ ಆನ್ಸರ್. ಓದದಿ ಫನ್ನಿ ಆನ್ಸರ್ ವೆರಿ ಫನ್ನಿ ನೆಕ್ ಸನ್ನಿ. ಒಳಗೆ ಏನು ಆನ್ಸರ್ ಧೋನಿ ಮೇಡಮ್ ಇತ್ತ ಎರಡು ಅನ್ನ ಕ್ವಶನ್ ಕೇಳಿ ಮದ್ಮೆ ಬಣ್ಣದಾದ ಮದಿಮೆ ನಿಲಕ್ಲೆ ಮಂಗನ್ ದಿನೋಲ ಮೆನ್ಪುನನೇ ಮದಿಮೆ. ವೆರಿ ನೈಸ್ ಆನ್ಸರ್. ಇತ್ತ ನಿಕುಲ್ ಬಲ್ಲೆ ಮದ್ಮೆ ಬಣ್ಣದಾದ ಮದಿಮೆ ಬಣ್ಣದಾನ ಮಂಡೆ ಬೆಚ್ಚನು ದಿನೋಲ ಮೇಂಟೈನ್ ಮನ್ಪುನನೆ ಮದಿಮೆ. ವೆರಿ ನೈಸ್. ಇತ್ತೆ ಇರಡ ಸರ್ ಎರಡು ಒಂಜಿಲ ಕ್ವಶನ್ ಗೆಂದಿಜಿ ಬೊಡದಿನಿ ಎಂಚ ತೂಡು ಬಡದಿನಿ ಹೆಲ್ಮೆಟ್ ಲಕದು ಹೆಲ್ಮೆಟ್ ಲಕ ತೂಡ ಅವೆಂಚ ಐ ನಮ್ಮ ತರೆಟ್ಟೆದಿ ಒಂದು ಬೋರ್ಡ್ ತಿರ್ತದಿಂದ ಏರೇರು ಕೊಣಪುಜೇರ ಇತ್ತದು ಲೆಡ್ ಆನ್ಸರ್ ಕೊರಿಯರ ಇತ್ತ ಇರಡ ಬೊಡದಿನಿ ಎಂಚ ತೂಡು ಬೊಡಜಿನ ಬೈಕ್ ಲಕದು ಓಡು ಬೈಕ್ ಲಕ ಅವೆಂಚ ಹೊಸತಾನ ಒಂಜಿ ಕೆಕ್ಕು ಹೊರತಾಂಡ ರಟುಬುಜಿ ಕೆಕ್ಕು. ಇಂಕ ಒಂಜಿಲ ಅರ್ಥ. ಮೇಡಮ್ ಎರಡು ಒಂಜಿ ಕ್ವಶನ್ ಇತ್ತೆ ನಿಖಿಲ್ನ ಮದುವೆ ಆದಿ ಕಂಡನ ಬಡಿದ ನಕ್ಲಿ ಸುರೂತ ಚೊರೆಯನ ಕ್ಷಣವ ನೆನ್ಕೊಂಡೆ ಸುರುಟ್ಟು ಚೊರತೆ ಇಂಕ ಸರಿ ನೆನಪುಂಡಿ ಮದಿಮೈನ ಸುರುಟ್ಟು ಎನ್ನ ಫ್ರೆಂಡ್ ಒರ್ತಿ ತೀರ್ಪೋಯ್ನಿ ಮೇಡ ಅಲ್ಲ ಮರಣಕ್ಕೆ ಪೋಯಿರ್ನೆ ಬುಟ್ಟಿ ಚೆರ್ಕೊತೀನಿ. ದಾದಿ ದಾದಿ ಅರ್ನ ಫ್ರೆಂಡ್ನ ಮರಣ ಪೋಯರ್ ಬುಡ್ತೊಡತೀರಿ ಅಣ್ಣ ಏಪಲ ನಮ್ಮ ಬೊಕ್ಕೋರಿಯನ ಮರಣ ಪಾರ ಬಂದೆ ಅಗುಲ್ ನಮ್ಮ ಮರಣ ಬರ್ಪೇರ. ಇತ್ತೆ ನಿಖಿಲಿತ್ತ ಬನೋಡು ನಿಖಿಲ ಸುರೂತ ಚೊರತ ಸಂದರ್ಭ ಇಂಜಿನ ಅಂತ ಸುರುತ ನೇ ಮದ್ವೆದ ಸುರುಕ್ಕೆ ಎಂಗ್ಲೆಗೆ ಹನಿಮೂನ್కు ఊటీ పోడు భారీ మనసిస్తుంది అంచ అమ్మేర్లైన పోయిని ఓడిపోయిన చార్ మాడి ఘాటి పోతు తుడిపోయి నువ్వే ఊటింది అంచద చార్ మాడి ఘాటికి ఆయన బీడిద సుందర ఉన్నట్టుకి ఏతో సత్తి పూర్తి ట్రిప్కి ఆ ట్రిప్ సోసే సంగదలేదు ఒకొంజಿ ಸಲ ಚೊರ್ರೆ ಆತನೆ ಎಂಕ್ಲೆ ಹೋಗುತ್ತನೆ ಮೊಲ್ಲ ಒಂಜೆ ಚೊರ್ರೆ ಎಂಕ ಮಲ್ಲ ಮಲ್ಲ ಮೊಬೈಲ್ ತೆತ್ತುಕೊರ್ಲೇನು ಕೊಡ್ತಾರೆ ಕೊಟ್ಟಿದ್ದೇನೆ ಐ ಕಾಲ್ ಬಂಡಲ್ ಎಂಕ್ ಮಲ್ಲ ಮಲ್ಲ ಕೊಡ್ಚಿ 500 ರೂಪಾಯಿದ ಮೊಬೈಲ್ ಕೊರ್ಲೇನು ಬಂಡಲ್ ಖಾಲಿ ಬತ್ತಿನ ದೆಪ್ಪೆರೆಗೆ ಬತ್ತಿನ ದೆಪ್ಪೆರೆ 500 ರೂಪಾಯಿ ದಾಯಗ 500 ರೂಪಾಯಿದ ಬ್ಲೇಡ್ ಯಾವ್ಜಾ ಬತ್ತಿನ ದೆಪ್ಪೆರೆ ಅತ್ತ ಸರಿ ಸರ್ ಇತ್ತ ಎರಡು ಒಂಜಿ ಕ್ವಶನ್ ಬೇಜಾರಾಪು ಇರು ಮದ್ಮೇರ್ದು ದುಂಬೆ ಎಂಚೆತ್ತಾರೆ ಮದಿಮೇಡ್ ತುಂಬಿ ಅವನು ಪಿಲಿತಲಕಿತ್ತೆ ಪಿಲಿತಲಕನ ಬಕಿತ್ತೆ ಇತ್ತೆಲ ಪಿಲಿತಲಕಾನಿ ಹೌದಾನೆ ಇದ್ನ ವಾಯ್ಸ್ ಅಂತ ಡಲ್ ಆಯ್ಲಕ ತೋಜು ಪಿಲಿತ ಮಿತ್ತ ದೇವಿ ಕುಲ್ದಿಜ ಈತು ತೋರದ ದೇವಿನ ಓರನ್ನ ತೂತಾರೆ. ಓಕೆ ಮಲ್ಲೇಜಿ ಇತ್ತೆ ನಮ್ಮ ಸುರುತ ರೌಂಡ್ ಇಡೆಗೆ ಮುಗಿತೊಂದಿಲ್ಲ ಇತ್ತೆ ನಮ್ಮ ಸೆಕೆಂಡ್ ರೌಂಡ್ ಹೋಗೊಂದಿಲ್ಲ. ಸೆಕೆಂಡ್ ರೌಂಡ್ ಬಂಟ ಟಾಸ್ಕ್ ರೌಂಡ್ ಟಾಸ್ಕ್ ನೇ ನಮಕ್ ಪಾತೆ ಪಾತ್ರೆ ಬಚ್ಚಿನತ ರಸ್ಕು ಕೊಡ್ಪೇರಿ ರಸ್ಕ್ ಅತ್ತಿ ಇಂಚಿನ ರಸ್ಕ್ ಜನರಲ್ ಜನರಲ್ ನಾಲೆಜ್ ಗೊತ್ತಾಡತ್ತೆ ಜನರಲ್ ನಾಲೆಜ್ ಗೊತ್ತುಂಡ ಜನರಲ್ ನಾಲೆಜ್ ಮಣ್ಣ ಗೊತ್ತಾನ ಇರ್ಬನ್ಲಿ ಇರ್ಗೇನ್ಲಿ ಜನರಲ್ ನಾಲೆಜ್ ಮಣ್ಣ ಗೊತ್ತುಂಡ ಗೊತ್ತುಂಡು ಸಾಮಾನ್ಯ ಜ್ಞಾನ ಸಾಮಾನ್ಯ ಜ್ಞಾನ. ಇತ್ತೆ ಸುರೂತ ಕ್ವಶನ್ ಮೇಡಮ್ ಇರಡ ಕಾರ್ನಾಡು ಪಂಪಿನ ಪುದರ್ ಎಂಚ ಬರ್ತದೆ ಒಂದು ನಿಮಿಷ ದಾದ ಗೊತ್ತುಂಡಿ ಒಂದು 4 ಜನ ಕಾರಡು ಪೂಂದಿತ್ತೀರಿ ಜಾತ್ರೆಗೆ ಕಾರು ಅಂತದ್ದು ಜಾತ್ರೆಗೆ ಪೋಯಿರಕು ಇರಬನ್ನು ಕಾರಿಜ್ಜಿ ಕಂಡು పోతును ಐಟು ವರಿ ಲಕ್ಕದ ಬಂಡಿ ಕಾರ್ನಾಡ್ ಐಟ್ ಬುಕ್ಕ ಕಾರ್ನಾಡ್ ಸರ್ ಇತ್ತೆ ನಿಕ್ಲೆಡ ಮುಲ್ಕಿ ಪಂಪಿನ ಪುದರ್ ಎಂಚ ಬರ್ತದೆ ಮುಲ್ಕಿಯಿಂದ ಅವೇ ಕಾರ್ನಾಡ್ದು ಸೀದಾ ಬತ್ತೀರು ಬತ್ತದ 4 ಜನ ಜವಣಿರು ಪಡಿಕೆಗಿಂದು ಜತ್ತೀರು ಐಟ್ ಆ ಕಾರ್ದ ಕೀ ದಕ್ಕದು ಬೋಂಡು ಐಟ್ ಒರಿ ಬಂಡಿ ಕೀ ನಾಡು ಬಂಡಿ ಅವಾಗ ಒರಿ ಕೀ ತಿಕ್ಕನ್ ಅವಾಗ ಗಾಯದಂಡಿ ಮುಲ್ಕಿ ಆನ್ಸರ್ ದಾದೆ ಅಲ್ಲ ಕಾರ್ನಾಡ ಎನ್ನ ಮುಲ್ಕಿ ಪೂಜ ಸೈಡ್ ಬಿಡಿ ಇತ್ತ ಮೇಡಮ್ ಇರಡ ಅಮೆರಿಕ ಪಂಪಿನ ಪುದರ್ ಎಂಚ ಬರ್ತದೆ ಅಮೆರಿಕಡ್ ಅಮ್ಮೇರ್ನ ಕುಲ್ ಜಾಸ್ತಿ ಐತಿ ಅಕುಲ್ ರಿಕ್ಷಾ ಬಿಡು ಒಂದು ಉಪ್ಪುನು ಮಾತ್ರಲ್ಲ ಇಂಚ ಉಂತನಗೊಂಡತಿ ಅಮೆರಿಕ್ಷಾ ಪನ್ಪುನು ಅಂಚ ಅಲ್ತಿಡ್ದು ಅಮೆರಿಕ್ಷಾ ಮೂಲ್ ಬನ್ನಾಗ ಅಮೆರಿಕ ಇತ್ತ ಸರ್ ನಿಕ್ಲಿ ಆಫ್ರಿಕಾ ಪಂಪಿನ ಪುದರ್ ಎಂಚ ಬರ್ತದೆ ಆಫ್ರಿಕಾದ ಅಪ್ಪೆನಕುಲ್ ಜಾಸ್ತಿ ಅಪ್ಪೆನಕುಲ್ ರಿಕ್ಷಾ ಬಿಡು ನಿಂತಿರು ಮಾತೆರ್ಲ ಅಪ್ಪೆ ರಿಕ್ಷಾ ಅಂತೀರು ಅಲ್ಪಾರ್ ಗಿಡ ಬಂದಾಗ ಆಫ್ರಿಕಾ
ಇಂಚಿನ ಎಂದುಗುಲ ಆನ್ಸರ ಮಾರೆ ಅಲ್ಲ ಅಮೇರಿಕ ಸಾಪುನಿ ಎನ್ನ ಅಪೇರಿಕ ಸಾಪುಜ ಬೋರ್ದುನ ಕೇತೋಲ್ನೆ ಇಂಚಿ ಮಲ್ಲೆ ಜಿರಿಟಾನ ಒಂದು ಕ್ವಶನ್ ಇತ್ತ ಸೈಂಟಿಫಿಕ್ ರೀಸನ್ ಪ್ರಕಾರ ಪೊಣ್ಣುಲ್ನ ಲೆಫ್ಟ್ ಸೈಡ್ ದ ಕೆಪ್ಪೆ ಉಂಟು ದಪ್ಪ ದಾನೆ ಮಲ್ಲೆ ಅವಿ ಹೆಂಗ್ ಗೊತ್ತು ಪುಳ್ಳಿನ ಲೆಫ್ಟ್ ಸೈಡ್ ದ ಕೆಪ್ಪೆ ದಪ್ಪ ದಯಂದತಿ ಜಾಸ್ತಿ ಆನುಲು ರೈಟ್ ಹ್ಯಾಂಡ್ ಆಯ್ನೆ ಹಿಡ್ದವ್ರ ಪುಳ್ಳಿನ ಲೆಫ್ಟ್ ಸೈಡ್ ದ ಕೆಪ್ಪಿಗೆ ಕಿಸ್ ಕೊರ್ಪಿನಿ ಅಂಜ ಕೆಪ್ಪೆ ದಪ್ಪ ಲೇ ಎನ್ನ ರೈಟ್ ಸೈಡ್ ದ ಕೆಪ್ಪೆ ದಪ್ಪ ಮಲ್ಲೆ ಎಂಕುಲ್ ನಿರೆ ಕರೆತ್ತ ಯಾನ್ ಲೆಫ್ಟ್ ಹ್ಯಾಂಡ್ ಓಕೆ ವೀಕ್ಷಕರೇ ಹೆಂಗಲ್ಲ ರಟ್ನೆ ರೌಂಡ್ ಕೂಡ ಮುಗಿತ ಇತ್ತ ನಮ್ಮ ಮೂಜಿನೇತ ರೌಂಡ್ ಪೋಂದಿಲ್ಲ ಮೂಜಿನೇತ ರೌಂಡ್ ಬಂದಾಗ ಗೊತ್ತಾಡತ್ತೆ ಟಾಸ್ಕ್ ರೌಂಡ್ ಇಂದುಲೊಂಜಿ ಕೂಡ ಟಾಸ್ಕ್ ರೌಂಡ್ ಪಂಡ ಗೇಮ್ ಗೇಮ್ ಅಂದ ಎಂಗಿನ ಗೇಮ್ ಬಂಡಿಯೇ ಬಂಡಿ ಪದ್ಯ ಬಂಡಿ ಪದ್ಯ ಬಂಡಿ ಉಂಡೆ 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 ಉಂಡಿ ಉಂಡೆ ಬಂಡಿ ಪದ್ಯ ಬಂಡಿ ಓಕೆ ಯಾನಿ ಸ್ಟಾರ್ಟ್ ಮಾಡ್ಪೆ ಸಾರಿ ಗ ಮ ಪದ ನಿ ಸಾ ಸಾಟು ಸುರು ಆಪಿನ ಪದ್ಯ ನೋಡಿ ಓ ದೇವಾ ಸಜ್ಜಿಗದ ಒಂದು ನಿಮಿಷ ಸಜ್ಜಿಗೆ ತಿನ್ನುವ ಸಮಯ ಮರೆಯೋಣ ಇಡ್ಲಿಯ ಅಂಚಿನ ಪುರ ಪಂಡ್ರೆ ಇಚ್ಚಿ ಖಾಲಿ ಫಿಲ್ಮ್ ಸಾಂಗ್ ಬಂದ್ರೆ ಫಿಲ್ಮ್ ಸಾಂಗ್ ಒಂದು ನಿಮಿಷ ಸಂತಸ ಅರಳುವ ಸಮಯ ಮರೆಯೋಣ ಚಿಂತೆಯ ಇದು ರಮ್ಯ ಚೈತ್ರ ಕಾಲ ಲಾ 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 ಲಿಲು ಲಾ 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 ಲಕ ಚಂದಿರ ತಂದ ಲಾಟ್ ಬನ್ನೋಡು ಚಾತ್ ಲಾ ಅವ್ಲ ಲಕ ಚಂದಿರ ತಂದ ಹುಣ್ಣಿಮೆ ರಾತ್ರಿ ಬಾನಿಗೆ ಬಂದ ಚಂದಿರ ರಾತ್ರಿ ಹಾಯಾಗಿ ನಾ ಮಲಗಿರಲು ಈ ದಿಂಬು ಮಂಚ ನನ್ನ ನೂಕಿತು ತಾ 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 ತಿ ತಿ ತು ತಾ ತಾಟ್ ಬನ್ನೋಡು ತೆಕ್ ಗೋರಿ ತೇರಾ ಗಾ ಮೇಡಮ್ ತಾ ತಾ ಗೋತ್ ತಾ ఆయన లక్కాపునికి ఎన్న తెక్కా పూజ తెక్ గోరి తేరా గాँव बड़ा प्यारा मैं तो गया मारा आके यहाँ रे रा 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 ರಾ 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 ರಾಮದಾಸ್ ಸಂತೋಷ ಆಹಾ ಆಹಾ ರಾ ರಾ ಅವೇ ರಾಮದಾಸ್ ಸಂತೋಷ ಆಹಾ ಆಹಾ ಸಂಗೀತ ಓಹೋ ಓಹೋ ಸಂತೋಷ ಸಾ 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 ಶಶಿ ಲಾಲಿ ಲಾಲಿ ಶಾಟ್ ಅಣ್ಣ ಶಾಟ್ ಶಶಿ ಲಾಲಿ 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 ಲಾ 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 ಅಣ್ಣ ಯಾನ್ ಮನ್ಪೆ ಲಕ್ಷ್ಮಣಣ್ಣ ತುತ್ತು ಲಾನ ರಾಮದಾಸ್ ಶಶಿಯಾಪುನು ನಿಕ್ಲ ಎನ್ನ ಲಕ್ಷ್ಮಣಾಪು ಜನಿಕ್ಲೆಗೆ ಮನ್ಪದ ಕುಲ್ಲೆ ನನ್ನ ಒಂತೆ ಪುರ್ತು ಮಿನಿ ಬುಡ್ನಂಡ ತಪ್ಪೈತನ ಮಾತಾ ಜಂತ ಪುದರ್ ಬಂದ ನಿಕ್ಲ ಇಂಜಿನ ಪದ್ಯ ಅರೆಗೆ ಬೆಚ್ಚಾನ್ ಅತ್ತ ಆಲ ಲಾಲಿಗೆ ಸಸ್ಯನ ಜೆತ್ತಿರ ಅಂದ್ ದೆರ್ಪಣ ಜಾರು ಕೆಲಸ ಅನ್ಪೇನ್ ನಮ್ಮ ಇತ್ತೆ ಥರ್ಡ್ ರೌಂಡ್ ಲ ಮುಗಿಂಡಿ ಇತ್ತೆ ನನ್ನ ಇಪ್ಪು ಜಡ್ಜ್ ನಕ್ಲ ಬೇಲೆ ಇತ್ತೆ ಜಡ್ಜ್ ನಕ್ಲು ಮಾರ್ಕ್ಸ್ ಕೊರೊಂದುಲ್ಲೇರಿ ಅವು ಇಂಚಿನ ಅಂದು ತೂಕ ನಮ್ಮ ಒಂದು ನಿಮಿಷ ಎಂಕುಲು ವಿನ್ನ ಎಂಕ್ಲವಿನ್ನಿ ಎಂಕ್ಲ ಪಾಯಿಂಟ್ ಜಾಸ್ತಿ ಉಂಟು ನಿಕ್ಲ ದಾಲಿಚ್ಚಿ ದಾಲಿಚ್ಚಿ ಎಂಕ್ಲೆನ್ ತೂತು ದೇರ್ತೊಂದಿತ್ತೀನಿ ಎಷ್ಟೊತ್ತಿ ಎಂಕ್ಲೆಗಳ ದೇರ್ತಿದ್ದೀರಿ ಎಂಕ್ಲಿಗೆ ದೇರ್ತೀನಿ ಪ್ಲೀಸ್ ನನ್ನ ಕಂಟಿಪೂರ್ಣದ ಆಲ ಬರ್ಚಿ ಜಡ್ಜ್ ನಕ್ಲು ಎಂಡ ಆನ್ಸರ್ ಪಂಡಿತ್ ದಾದ ಏರ್ ವಿನ್ ಇಂಚಿನ ಪೂರ ಎಂಡ ವಿಷಯ ಕಂಟೆಂಟ್ ಅಗತ್ಯ ದಯವಂಡ ನಿಖಲ್ ಕಂಟೆಂಟ್ ಅಗತ್ಯ ದಯವಂಡ ಜಡ್ಜಿನ ಕ್ಲ ಪ್ರಕಾರ ನಿಖಲ್ ರಡ್ಜ್ ಅಂತಲ್ಲ ಮಾರ್ಕ್ಸ್ ಈಕ್ವಲ್ ಉಂಟು ಸೊ ಅಕ್ಲಿಂಜ ನನಗ ನೇಟ್ ಏರ್ಲ ಸೋತಿಚೇರಿ ಏರ್ಲ ಗೆಂದಿಚೇರಿ ರಡ್ಜ್ ಅಲ್ಲ ವಿನ್ನರೇ ನಿಖಲ್ ದಾಯ ಕಂಟಿಪೂರು ಅನ್ನೇರಿ ತುಲೆ ಇತ್ತೆ ನಮ್ಮ ಎಂಕುಲ್ V4 ದಕಲು ಮೂಲಿತ ಆದರ್ಶ ದಂಪತಿ ಕಾರ್ಯಕ್ರಮ ದಾಯವಂತೊಂದುಲ್ಲ ಜಾಗೃತಿಗಾರ್ದು ಇನ್ನಿತ ದಿನೊಟ್ಟು ಕಂಡಾನಿ ಬಡಿದಿನಕ್ಲ ಡೈವೋರ್ಸ್ ಸಂಖ್ಯೆ ದಿನ ದಿನ ಜಾಸ್ತಿ ಆವಂದೇ ಬೋಂದುಂಡು ಐಕ್ ಅವಿನ ಕಮ್ಮಿ ಮನ್ಪರೆ ಬೋಡದು ಜನಕ್ಲೆಗೆ ಒಂದು ಅರಿವು ಮೂಡ್ಸರೆ ಬೋಡದು ಎಂಕುಲಿ ಆದರ್ಶ ದಂಪತಿ ಕಾರ್ಯಕ್ರಮ ಮಂತೊಂದುಲ್ಲ ನಿಕ್ಕುಲು ಕಂಡಾನಿ ಬಡಿದಿಲ್ಲ ಅವು ಸಿಂಟೆಕ್ಸ್ ಎನ್ನ ಬಡಿದ್ಯಾ ಅಂಚತ್ತು ನೀ ಕಂಡನಿ ಬಡಿದಲ್ಲ ಅನ್ಯೋನ್ಯತೆ ಇಪ್ಪೋಡು ಕಂಡನಿ ಬಡಿದಿನಕ್ಲು ಅನ್ಯೋನ್ಯತೆ ಇಪ್ಪೋಡು ನನ್ನ ಒಟ್ಟಿಗೆ ಗಲ್ಡಾನ್ ಅದೇ ಫೋನ್ ಹೊಡಿದಿನ ಬೋಡು ಹಲೋ ಕೇನುಜಿ ಲೌಡ್ ಸ್ಪೀಕರ್ ದಿಲೆ ఓలరియే ఇరిగు దినత 24 గంటల ప్రోగ్రామ్ అండు కొంచెం బొడి దిలాల్ పంద నెనపిచ్చి ఇంచేనే మిని ఆండందాండ యాన్ డైవర్స్ కొర్పೆ ಅಣ್ಣ ಅವು ఓలరియే ಏರ್ನ ಫಾಲ್ ಏರ್ನ
ಬೊಡಿದಿನ ಸುರುಕು ನಿಗುಲು ಒಟ್ಟಲೆ ಅವೆ ಬೊಕ್ಕ ಎಂಕ್ಲೆ ಹೆಂಗ ಬಾಕಿ ದಾಖಲೆ ಬುದ್ಧಿವಲ್ಲ ಆದನ್ಸ ದಂಪತಿ ಅದಿಪ್ಪಡು ಎಂಕೊಂಜಿ ಎಂಕುಲು ಒಡ್ಡೆಡು ಉಪ್ಪು ಎಂಕೊಂಜಿ ಡೌಟ್ ಉಂಟು ಪಲ್ಲೆ ಪಲ್ಲೆ ದಾಖಲೆಗೆ ರಡ್ ಜನ ಜೋಕುಲು ಐಟೋರಿ ಬೊಲ್ದುಲ್ಲೆ ಬಕಾಯನ ಕುಜಲ್ ಪುರ ಕಿಂಚಿಗೆ ಇಂಚುಂಡು ಅಂದು ಆಯೆ ಎಂಕೆ ಆತಿನ ಬಣ್ಣದ ಅಲ್ಲೊಂದು ಆಜೆ ಪಡ್ಪದಿಗೆ ಅಲ್ಲ ಆಜೆ ಪಡ್ಪಣ್ಣ ಸುಳ್ಳು ಅನ್ಪುಜ ಅನ್ಪುಜ ಅಪ್ಪ ನೀರು ಮೇಡಮ್ ಒಂಜಿ ನಿಮಿಷ ಯಾನ್ ನೆರಿ ಪತ್ತೊಂದುಲ್ಲೆ ಕಾಲೇಜಿ ದಾದೆ ಕಂಡ ನೀನು ಒಂಜಿ ಇಲ್ಲಿಯ ಸಮಸ್ಯೆ ಉಂಟು ದಾದೆಗೆ ಇರ್ನ ಎಲ್ಲಿಯ ಮಗೆ ಒಳ್ಳೆ ಹಾ. ಆಯ್ತು ತೂಯರ ಬಾರಿ ಪುರ್ಲುಗೆ ಹಾ. ಬೊಕಾಯನ ತರೆ ಕೂಜಲ್ ಕೆಂಚಿಗೆ ಅವು ಅರ್ನನೆ ಮಗೆನ ಅಂದರಿಗಿತ್ತ ಇರ ಆಜೆ ಬರ್ತ ನೋಡು ಕಡೆಕ್ಲಾರ ಬುದ್ಧಿನ್ ತುಚ್ಪೇರು ಯಾನ್ ಎನ್ನ ಆಚೆ ಪಾದ ಬಂದುಲೆ ಎಂಗ್ಲ ಎಲ್ಲಿಯ ಮಗೆ ಕಿಂಚು ಕುಜಲು ಬೊಲ್ದುಲಿ ಯಾನ್ ಎನ್ನ ಆಚೆ ಪಾದ ಬಂದುಲೆ ಅವ ಅರಗೇ ಪುಡುದ ನಮಗೆ ವೆರಿ ನೈಸ್ ವೆರಿ ನೈಸ್ ನಾಡದ ಸಮಾಧಾನ ಆಡದ ಅಂದೆ ಇದಳಿ ಆರು ಎಲ್ಲಿಯ ಮಗನ ಮಿತ್ತಕ್ಕೆ ನೆಟ್ಟಾಂಡು ಓಲ ಮಲ್ಲ ಮಗನ ಮಿತ್ತು ಕೋತು ನಾನು ಸೈತೇ ಪೋತ್ವೆ ಅರೆಗಾತಿನತ್ತ ಅತ್ತು ಬೊಕ್ಕ ವಿನೀತ್ಗೆ ಒಂಜಿ ಕಲ್ಲಡ ರಟ್ಟೆನ ತಲ್ಪೆ ಆಯ್ನಾರೆ ಕಡನೆ ಆಯ್ನೆ ಕೊಲ್ಪೆ ನಿಮ್ಮ ಮನೆ ಅಥವಾ ಕಟ್ಟಡದ ಬಿಲ್ ದುಬಾರಿ ಬರ್ತಾ ಇದೆಯಾ? ಚಿಂತಿಸಬೇಡಿ, ವಿನಾಯಕ ಮಾರ್ಕೆಟಿಂಗ್ ಪ್ರಸ್ತುತಪಡಿಸುತ್ತಿದೆ ಆನ್ ಗ್ರಿಡ್ ಸೋಲಾರ್ ರೂಫ್ ಟಾಪ್ ಸಿಸ್ಟಮ್. ಇದನ್ನ ನಿಮ್ಮ ಮನೆ ಅಥವಾ ಬಿಲ್ಡಿಂಗ್ ಮೇಲೆ ಅಳವಡಿಸಿ ವಿದ್ಯುತ್ ಉತ್ಪಾದಿಸುವ ಮೂಲಕ ನಿಮ್ಮ ವಿದ್ಯುತ್ ಬಿಲ್ ಅನ್ನ ಪೂರ್ತಿ ಉಳಿತಾಯ ಮಾಡುವ ಅಪೂರ್ವ ಅವಕಾಶ. ಬಿಸಿ ನೀರಿನಲ್ಲಿ ಸ್ನಾನ ಮಾಡಲು ವಿನ್ಸಮ್ ಸೋಲಾರ್ ವಾಟರ್ ಹೀಟರ್ ಅನ್ನು ಅಳವಡಿಸಿರಿ. ವಿನಾಯಕ ಮಾರ್ಕೆಟಿಂಗ್ ಕಳೆದ 28 ವರ್ಷಗಳಿಂದ ಗ್ರಾಹಕರ ಸೇವೆಯಲ್ಲಿದ್ದು ಬಿಸಿ ನೀರು ಮಾಡುವ ಉಪಕರಣಗಳಾದ ವಿನ್ಸಮ್ ಸೋಲಾರ್ ವಾಟರ್ ಹೀಟರ್, ವಿನ್ಸಮ್ ಹೀಟ್ ಪಂಪ್, ವಿನ್ಸಮ್ ಗ್ಯಾಸ್ ಗೀಸರ್ ಮತ್ತು ಸೋಲಾರ್ ರೂಫ್ ಟಾಪ್ ಸಿಸ್ಟಮ್ಗಳ ಸೇಲ್ಸ್ ಮತ್ತು ಸರ್ವಿಸ್ ನೊಂದಿಗೆ ಸಾವಿರಾರು ಸಂತೃಪ್ತ ಗ್ರಾಹಕರನ್ನು ಹೊಂದಿದೆ. ಮನೆ, ಗೆಸ್ಟ್ ಹೌಸ್, ಹಾಸ್ಟೆಲ್, ಹೋಟೆಲ್, ಲಾಡ್ಜ್, ಹಾಸ್ಪಿಟಲ್ಗಳಿಗೆ ಅಳವಡಿಸಲು ನಮ್ಮ ಸೋಲಾರ್ ಪ್ರಾಡಕ್ಟ್ಗಳು ಬೇಕಾದಲ್ಲಿ ಸಂಪರ್ಕಿಸಿರಿ. ವಿನಾಯಕ ಮಾರ್ಕೆಟಿಂಗ್, ತಕ್ಷಿಲ, ಹೋಟೆಲ್ ಜನತಾ ಡಿಲೆಕ್ಸ್ ಹತ್ತಿರ, ಬಳ್ಳಲ್ಬಾಗ್, MG ರೋಡ್, ಮಂಗಳೂರು.